ಬತ್ತನೆ ಯಾರು? ಅವರೊಬ್ರು ಬಂದಿದ್ದಾರೆ ನಮ್ಮವರು ಒಂದು ಅಲ್ಲಿ ಅತಿಥಿಗಳು ಅಲ್ಲಿ ಇಲ್ಲಿ ಒಂದು ಬಿದ್ದು ಅವರಿಗೆ ಯಾವಾಗಲೂ ತೋರಿಸೋದು ಕೊರಸೋದು ಎಲ್ಲ ಆಗುದಂತೆ. ಅಕ್ಕಿ ಎಂಚಿನಲ್ಲಿತ್ತು ನಾನು ಪ್ರಾಣಿ ಆಯ್ತು ಅಕ್ಕಿ ಪೂರ ಮಾತ್ರ ಮತ ಮಾಡ್ಕೊಡು ಇರುವತ್ತೆ ಉತ್ತೋಡಿ. ಹೋಗ್ಬಿಟ್ರೆ ದೇವಸ್ಥಾನ ಪೂಜಾ ಮಾಡ್ರ ಭಟ್ರೆ ಭಟ್ರೆ. ಬಾನಾರೆ ಅಂತಲೇ. ಬಾನಾರೆ. ಹೋಗೋಣರೆ. ಗೋಣರೆ ಅವು ಕಂಬಲಾಡು. ಓ ಬಾಣರೆ. ಹಾ. ನಾನು ದೂರ ಬಿದ್ದಾಡಿಯಾರೆ ಮಾನಿಲ್ಲ. ನಾವು ಒಂಜಿ ಪುಟ ಆಟ. ಮಾನಿಲ್ಲ ದೂರ ಬಿದ್ದಾಡ. ಮಾನಿಗೆ ಬಿದಾಡು ಮಾನಿಗೆ ಒಂಜಿ ಸಿಂಧಾವು ಐಕ್ಕಿದ್ದೇನೆ ಊರು ತೂರು ಈ ಮಾನಿನ ಪಾಪ ಉಂಟು ಬರತ್ತೆ ಏನಿತ ಬಿದಾನ ಅಂಚಿತ ಮಾನಿಗೆ ತೊಳಿ ಸಿಂಧಾವು ಅಂಟ ಓಲು ಉಂಡು ಉಂದಿತ್ತು ಏನು ಆಡು ಉಂಟು ಬಿದಾನ. ಮೂಲು ತಿಕ್ಕಂದು ಅಪ್ಪ ಇಂದಕ್ಕೆ ತುಂಬ ನೀರು ಬಿದಾಡ್ತಾರ. ಈ ಕತ್ತಾದ ಪೊರ್ತು ಈ ಮಾನಿಲ್ಲ ಪೊಣ್ಣು. ಕತ್ತಲಾಣ ಅಂಟ ಒಂಜಿ ಸಂಗತಿ ಉಂಟು ಇತ್ತೆ ಒವ್ವೇ ಸಿಂಧ ಅಂಟಲ್ಲ ಮುಖ ಮಾಂತದ ಪೂರ ಕತ್ತಲೆಗೆತ್ತ ಮುಖ ಕತ್ತಲೆಗೆ ಬಿದಾನ. ನಾವು ಆಯ್ತು ಗೊತ್ತುಂಟು. ಎಂಡೆ ಆವಡ. ಅಂಚ. ಸಿಂಧ ಆಯ್ತು. ಅಪ್ಪ ಇತ್ತೆ ಕತ್ತಲೆ ಮೂಲ್ಪೈತೆ ಓಲು ಹೊಂಡಲ ಅಂತ. ಸದ್ಯವಲ್ಲ. ಅಂತ ಇತ್ತೆ ಮೂಲೊಲ್ಲ ಮುತ್ತಂಡು ಒಲ್ಲ. ತಲೆಮೂಲೆ. ಅಂದ ಅಪ್ಪ ತೂಕ ಎಂಜಿ ಓಲ ಅಂಟ ಉಂಡ ಅಂತ ಆ ಉಂಡವ ಆ. ಗುಡ್ಡಟೋರ ಅರಿಯಾವು. ಉದ್ದೋ ತೋರೋ ಅಗೆಲೋ ಐಕ್ ಮತ್ತೆ ಲೆಕ್ಕ ಒಂಜಿ ಲೆಕ್ಕ ಉಂಡು ಐಕ್ 50,000. ಆರ್ತು. 80,000 ಅಗೆಲ ಇತ್ತು ಎಡ್ಡೆ. ಇದು ಎಂಚ ಉಂಡು ಸಿಂಧೆ ಒಂದು. ಹ? ಅವು ಸರಿ ಇದು ಏನು ಎನ್ನ ಮಾಣಿಗಿದ್ದ ಸಿಂಧೆ ಬೇಕು ನಮ್ಮ ಇತ್ತದ ಆಯ್ತು ಈಗ. ಸೇವೆ ಮಾಡ್ಕೊಳ್ಳಿ ಎನ್ನಡ ಬಿಡಿ ಸಿಂಧೆ ನಾಳೆಜ್ ಬೇಕು ಅದು ಬರ್ತ ಇಂಡಿಯನ್ ಪೂನ ಇಟ್ಟು ಎನ್ನಡ ಬಿಡಿ ಇರ್ತೇವೆ ಈಗ ಸೇವೆ ಅದು ಅವು ತೊಂದರೆ ಇದ್ದಿ ಇಂಚ 116 ಅಲ್ವಾ? ಸರಿಯಾವು. 116 110. ಕರೆಕ್ಟ್ ಆವು. ಅವತ್ತೆ ಬರ್ತಾನೆ ಸೇರುದು 110 ಯಾರತ್ತ ಹಾಂ ಮಗ ಪೋಪಣ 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 ಓ ಸಿದ್ಧ ಓ ಮಂಚ ಹಾಂ ನಮ್ಮ ಇಯೋರ್ತ ಮತ್ತೆ ನಿಕ್ಕ ದಾಲಾಂಟ ಚಿಲ್ಲರೆ ದಾಲಾಂಟ ಆವೋಡು ದಿತ್ತಿಲ್ಲ ಏನೊಂದು ಜನ ಅಂತ ಸೀದಾ ಅದೇ ಪೂರ ಓಡಾಡೇಗ ಮಾತ್ರ ಪೋತು ಅಲ್ಲ ಪೂರಾ ಕಾರ್ಬಾರ ಮಾಡ್ತದೆ ಇತ್ತೆ ಒಂಜಿ ಎಡ್ಡೆ ಜಾಗೆಟ್ ಕುಳಿತ ಸೀದಾ ಅರ್ನಾಡಿ ಹೋದ ಅಂಚು ಬೋಟ್ ಸಿಂಚಿಗೆ ಈತಿಗೆ ಅಲ್ಲ ಬೋಟ ಈ ಪೋತು ಉಂಟೋ ಉಂಟಾರ ಪೋತು ಉಂಟು ಉಂಟಾರ ಬೇತೆ ಬೇತೆ. ಆಯ್ತು ಮಾತಾಡ್ದಲ್ಲ ಬೇತೆ ದಾಚೆ ಓಡು ನೆయ్యి ತಾರ ಎಂಚು ದಾಚೆ ದಾಚೆ ಅಂದು ಮತ್ತೆ ತುಂಬಿಡ್ದೆ ನೆಯ್ಯಿ ಬಿಡು ನೆಯ್ಯ ಹೊಸ ನೆಯ್ಯ ಪರ ನೆಯ್ಯ. ತಾರೈ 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 ಟೋಟಲ್ అంటే పేరు. పేరు. ಅಡ್ಡೆ ಪುಂಟೋಡು. ಆಲಿ ಬಂಡ ದರ್ಸದ ಒಪ್ಪಂಡ್ಲ ಬಲ್ತ ಬಗಡ ಅವನು.